ಹಾಯ್ ಗೈಸ್ ಮಾತೆ ನಮಸ್ಕಾರ ಯಾನಿಕ್ಲೆನ ಮೋಕೆದ ಪ್ರಸಾದ್ ಬಿರುವ ಸೊ ಮಸ್ತ್ ದಿನ ಉಂಡು ಬ್ಲಾಗ್ ಪೂರ ಮಲ್ಪಂದೆ ಮಲ್ಪರ ಆಯ್ತು ಸೊ ಇನ್ನೊಂಜಿ ಬ್ಲಾಗ್ ಮಲ್ತೊಂದುಲ್ಲ ಮಲ್ಲ ಎಕ್ಸ್ಪೆರಿಮೆಂಟ್ ನಿಕ್ಲೆ ಮಾತ್ರ ಗೊತ್ತುಂಡು ಅವು ದಾದ ಎಕ್ಸ್ಪೆರಿಮೆಂಟ್ ಉಂಡು ದಾದ ಪಂಡ ತೂಲೆ ಕೋಕುಂಡು ಕೋಕ್ ಬೊಕ್ಕ ಮಿಂಟೋಸ್ ಚಾಲೆಂಜ್ ಸೊ ತೂಲೆ ವಿಡಿಯೋ ಏರ್ಲ ಸ್ಕಿಪ್ ಆಲ್ಪೋಡ್ಸಿ ನಿಖಲ್ ತೂತಿಪ್ಪರ ವಿಡಿಯೋ ಅಲ್ಲ ಇತರ ಕುಡೋರ ತೂಲೆ ಕುಡೊಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ತೊಂದುಲ್ಲ ಅಂತ ಸ್ವಲ್ಪ ಖರ್ಜುರ ಉಂಡು ಖರ್ಜುರ ಬರೀ ಇಟ್ಟೆ ಖರ್ಜುರ ಉಂಡು ಕೈ ಬಾರ್ದೆ ಪುನನೆ ಕೈ ಬಾರ್ತಿ ಆನಂದು ಕಾಯಿ ಇತ್ತೆ ಪರ್ದೋಡಾತ್ರೆ ಬೇತನೆ ನಾನು ಒಂದು ಕೆಲವು ಆಮೆಟ್ ಒಂಜಿ ಬೇತನೆ ಒಂದು ಬರ್ಬೋದು ಒಂಜಿ ಮಲ್ಲಡು ಆಮೆಟ್ ಪಡಂದದು ಪಡಂದೀಜಿ ಅಂಚ ಬರೀಟ್ ಕ್ಯಾಮರಾಮ್ಯಾನ್ ರೆಡಿ ಆಗ್ತದೆ ಓಕೆ ಅಂಚ ಪರಂದು ಈ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲ ಓಕೆ ಸ್ಟಾರ್ಟಿಂಗ್ ಇತ್ತೆ ಮಿಂಟೋಸ್ ಓಪನ್ ಮಾಡ್ತದಲ್ಲ ಫಸ್ಟ್ ಮಿಂಟೋಸ್ ರೆಡಿ ಆಗ್ಕೊಡು ಊರ್ದ ಮಾರೆ ಕಾಸ್ಟ್ಲಿ ಉಂಟೈತೆ ಅಣ್ಣ ಬಾಯ್ಗಳು ಹೊಡ್ಸಿ ಅಂಚಿಡು ಫೋಟೋ ತಂದಿಲ್ಲ ತಿನ್ನುಡ್ಚಿ ಮಾರೆ ಓ ಪೂರ ಓಪನ್ ಆಗ್ತದೆ ಕಿನ್ನಿಡ ಕೊಡ್ಲಿ ಕಿನ್ನಿಡ ಈಗ ಬಡಾಕ್ ಮಾರ್ರೆ ಓಕೆ ಮಿಂಟೋಸ್ ರೆಡಿ ಆಂಡ್ ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ಓಕೆ ಸ್ಟಾರ್ಟ್ ಮಲ್ಪುಗ ಇತ್ತೆ 1 2 3 ರೆಡಿ ಸ್ಟಾರ್ಟ್ ಓಕೆ ತೂಲೆ ಮುಲು ಎಕ್ಸ್ಪೆರಿಮೆಂಟ್ ಮಿಂಟೋಸ್ ಓಕೆ ಪಾಡೋದಿಲ್ಲ ಮಿಂಟೋಸ್ ಪಾಡೋದಿಲ್ಲ ತೂಲೆ ಓ ಓ ಓ ಅಲ್ಲ ಬತ್ತಿಂದೆ ಇದಿಜ್ಜಿ ನನ್ನ ಬರ್ಪುಂಡು ಮಿತ್ತು ಬರ್ಪುಂಡು ಏನಿತ್ತ ಮಿಂಟೋಸ್ ಕೋಕ್ ಚಾಲೆಂಜ್ ಆಂಡ್ ಎಕ್ಸ್ಪೆರಿಮೆಂಟ್ ಆಂಡ್ ಸಕ್ಸಸ್ ಆಂಡ್ ಸೊ ಏರ್ಲ ಟ್ರೈ ಮಾಲ್ಪ್ಲೆ ಅಂದು ಒಂಜಿ ಚಾಲೆಂಜ್ ನಿಕ್ಲೆ ಚಾಲೆಂಜ್ ಕೊರೊಂದಿಲ್ಲ ಸೊ ನಿಕ್ಲ ಟ್ರೈ ಮಾಲ್ಪ್ಲೆ ಸೊ ಈ ಬ್ಲಾಗ್ ಇಡೆಗೆ ಏನ್ ಮಾಲ್ತೊಂದಿಲ್ಲ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಕ್ಕ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಒಕ್ಕ ಇಂಚೆನೆಗ್ಲೆಗ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಎಡ್ಡೆಡ್ಡ ವಿಡಿಯೋಸ್ ಮಲ್ತೊಂದಿಪ್ಪ ನೆಕ್ಸ್ಟ್ ಇಲ್ಲ ಸೊ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ಕೀಗ ಓಕೆ ಬಾಯ್ ಬಾಯ್ ಸೋಲ್ಮೇಲು